ವಿಷಯ ಬಂದ್ರೆ ನೆನಪೆಜ್ಜಿ ಈ ಕೆಲವರಿಗೆ ಅರ್ಜೆಂಟ್ ಹೋದ ಪರ್ರಪ್ಪುಂಡು ಕಾಂಡ ಬೇಗ ಬರ್ರೆ ರಾತ್ರಿ ಲೇಟ್ ಬರ್ರೆ ಅಂಚಿನ ಕೆಲವು ಮಾತ್ರ ಮುಲ್ಪ ಅಂತ ಬಂಗ ಬರ್ತದೆ ಅವನ liquor store timing ಉಂಟು ಆ ಟೈಮ್ ಮಾತ್ರ ಓಪನ್ ನಿಕಲಿಗೆ ಕಾಂಡ ಒಂದು ಪೂರ್ದು ಒಂದು ದಪ್ಪ ಪಾಡೋದು ಬಣ್ಣ ಅಂಚೆ ದಿಕ್ಕುಜಿ ಐಕಾಸ್ಕರ ಬೇಗನೆ ಕೊನೋದು ಟೈಮ್ ಕೊನೋದು ಕದ್ದು ಹೊಡಿಲ್ಲ ಅದೇ ಯಾನ್ ಪಾತ್ರ ಪಾತ್ರದ ಈ ನಿಕಲಿಗೆ ಲಿಕ್ಕರ್ದ ಬಂಡೆ ವಿಸ್ಕದ ಬಂಡೆ ಬಿಯರ್ದ ಬಂಡೆ ವೈನ್ದ ಬಂಡೆ ಮೀನ್ ಬಂದಿರಿ ಮೀನ್ ಇಂಜಿನ ಒಂದು ಒಂದು ಇಂಜಿನ ಮೂಲು ಸೋಳದ ದಿಕ್ಕು ಹೆಚ್ಚಿ ಏರ್ತಲೆ ಗಂಗಸರ ಪರ್ಪುಜೇರಿ ಸಬ್ಬ ಪರಲಿ ಸೊ ಸೋಳದ ದಿಕ್ಕು ನೆನಪಿದಿಲ್ಲ. ಹಲೋ ಸಲಾಮ್ ಅಲೈಕುಮ್ ಸತ್ ಶ್ರೀ ಅಕಾಲ್ ದೇವರು ದಿಸ್ ಮಕ್ತ ನಮಸ್ಕಾರ ಮಾದರಿಗಳ ಏರು ಈ ಚಾನಲ್ ಕೆನಡ ಕೆನಡ ತೋಂದುಲ ನಿಗಲ್ ಮಾದರಿಗಳ ಸಂತೋಷನ ದೊಡ್ಡ ನಮಸ್ಕಾರ ಓಡಲ್ ದಿಂಜಿನ ಸೊಲ್ಮೇಲು ಇನ್ನಿತ್ತ ವಿಡಿಯೋ ದಾದ ಪಡೋಂಡೊಂದು ದಿಜ್ಜಿ ನಿಗಲೆ ಮೂರ ಮೂಲ ತೂನ ಗೊತ್ತಾಗ್ಬಿಡತ್ತೆ ಇಂಜಿನ ಆನ್ ಕರೆಕ್ಟ್. ಇನ್ನಿತ್ತ ವಿಡಿಯೋ ಭಾರಿ ಇಂಟ್ರೆಸ್ಟಿಂಗ್ ಉಂಟು ಸ್ಪೆಷಲ್ ಉಂಟು ದೇವಣ್ಣಗ ಮಸ್ತಿನ ಹಿಂಗ್ ಪಂತಿನುಂಡು ಈ ವಿಡಿಯೋ ಮಲ್ದಾರೆ ಕೆಲವು ಪುರ ಜಾಗದ ವಿಡಿಯೋ ಮಲ್ದಾರೆ ಕೆಲವು ಫುಡ್ ವಿಡಿಯೋ ಮಲ್ದಾರೆ ಈ ಲಿಕ್ಕರ್ದ ಗಂಗಸರದ ವಿಷಯ ದಾಲ ವಿಡಿಯೋ ಮಲ್ದಿದ್ದಾರೆ ಕೆನಡೋಡು ಎಂಚ ಲಿಕ್ಕರ್ ದಿಕ್ಕುಂಡು ಗಂಗಸರ ಒಲ್ಪ ಬೋದು ಪತ್ತ ಮರ್ಪುಂಡು ವಾ ಜಾಗಪುರ ಪೋದು ಕನೋಲಿ ಕೆನಡೋಡು ಈ ಲಿಕ್ಕರ್ ಶಾಪ್ಸ್ ಎಂಚ ಒಪ್ಪುಂಡು ವಾ ಏಜ್ ದಕ್ಕಲು ಗಂಗಸರ ಪರೋಲಿ ಒಂತೆ ಆ ವಿಷಯ ಒಂಜಿ ವಿಡಿಯೋ ಮಲ್ಪುಲು ಏನ್ ಮಾಡುದು ಮಸ್ತಿನ ಪಂತಿನ ಉಂಡು ಅಂಚಾದ ಯಾನ್ ಎನ್ನಿಯ ಇಡೀ ಒಂಜಿ ಕರೆಕ್ಟ್ ದಿನ ಇನಿ ಬಾಟಿಲ ಉಂಡು ಜಾಗಲ ಉಂಡು ಸೊ ಅಂಚಾದ ಯಾನ್ ಎನ್ನಿಯ ಗಂಗಸರದ ವಿಷಯ ಒಂಚೂರು ರಡ್ಡ್ ಲೊಕೇಶನ್ಸ್ ತೋಜಾಗ ಲಿಕ್ಕರ್ ಓಲ್ ಗೆತ್ತೊಂದಲ್ಲಿ ಓಲ್ಪುರ ಲಿಕ್ಕರ್ ದಿಕ್ಕುಂಡು ಬೊಕ್ಕ ಕುಡೊಂಜಿ ಮೇನ್ ಇಂಟ್ರೆಸ್ಟಿಂಗ್ ಏನು ಮಣ್ಣಾಗ ಕೆನಡೋಡು ನಮ್ಮ ಊರು ನಿಗಲೆ ಗೊತ್ತುಂಡು ನಮ್ಮ ಈ ಬಿಯರ್ the ಡಬ್ಬೆ ಬಾಟ್ಲಿ ಪೂರ ಹೋಗ್ತದೆ ಈ ತಕ್ಕ ಬಾಟ್ಲಿ ಖಾಲಿ ಬಾಟ್ಲಿ ಪೂರ ಹೋಗ್ತದೆ ಮೂಲ ಅಂಚತ್ ಮೂಲ ಬೇತೇನೆ ಒಂಜಿ ಇಂಟ್ರೆಸ್ಟಿಂಗ್ ಉಂಡು ಅವೆಲ್ಲ ನಿಗಲೆ ತೋಜಾವೆ ಅವೆಲ್ಲ ಎಂಡು ಮುಟ್ಟ ತೂಲೆ ಎನ್ನ channel Canada Kannada subscribe ಮಲ್ದಿದ್ದಾರೆ ದಯಮಲ್ತು ಮಲ್ಪ್ಲೆ ನಸ್ಸೆನ ಮಲ್ದಾರೆ ಸೊ ನಿಕಲ್ನ ಸಹಕಾರ ಸಪೋರ್ಟ್ ಇತ್ತಿನ ಈ ಚಾನಲ್ ನನ್ನೆಲ್ಲ ಎದುರು ಕೊನೋಲಿ ಕೆಲವು ವಿಡಿಯೋ ಮಲ್ಪುಲಿ ಮಾಡಿದ ಡೆಫಿನೆಟ್ಲಿ ಆಶೆ ಉಂಡು. ಸೊ ಇನ್ನಿತ್ತ ಇಂಟ್ರೆಸ್ಟಿಂಗ್ ವಿಡಿಯೋ ಇನ್ನಿತ್ತ ಲಿಕ್ಕರ್ದ ವಿಷಯಡು ಸೊ ಅಂಚಾದ ಏರಪುರ ಅಂತ ಉಲ್ಲಾರ ಅಕುಲು ಪುರ ಉಲ್ಲೇರು ಅಕುಲು ತೂವಡೆ ಬೊಕ್ಕ ಬೇತಕುಲ ತೂವಡೆ. So liquor is individual decision individual ನ ಇಂಟ್ರೆಸ್ಟ್ ಆಶೆ ಆಯ್ತು. ಸೊ ಆಂಡಲಿ ಕೆನಡೋಡು ವೆರೈಟಿ ವೆರೈಟಿ ಉಪ್ಪುಂಡು ಓಲ್ಪುರ ತಿಕ್ಕೊಂಡು ಇಂಚಿನ ಪುರ ಗಮ್ಮತ್ತುಂಡು ತೋಂದುಪ್ಲೆ keep watching Canada to Canada. ಇಂಚಿನ ಮಾರ ಕೆನಡೋಡು ಕೊಡಿಗಡ ಗಂಗಸರ ದಿಕ್ಕುಂಡ store super market ಪೂರ ಗಂಗಸರ ದಿಕ್ಕುಂಡ ನಿಕಲೆ ಇಂಚ ಅಲ್ಪ ಅಂದ್ರೆ ನೋಡಿ ನಿಕಲೆ ಓಲ್ ಗಂಗಸರ ಗೆತ್ತೊನಲ್ಲಿ ಆಕ್ಚುಲಿ ಮೂಲ ಇಂಜಿನ ಮಣ್ಣ ಮುಲ್ಪ L C B O liquor control board of Ontario ಅಕಲ್ಡ liquor ದಿಕ್ಕು ನಿಕಲೆ ಬೋದು ಅಕಲ್ಡ ಲಿಕ್ಕರ್ ಗೆತ್ತೊನಲ್ಲಿ ಬೊಕ್ಕ ಕೆಲವು permanent super store ಉಂಡು ಬೊಕ್ಕ ಮಾರ್ಕೆಟ್ಸ್ ಉಂಡು ಅಕಲೆ ಅಕಲೆ ಪರ್ಮಿಷನ್ ಉಂಡು ಮಾರ್ರೆ ಅಂಡ್ ಅಕಲೆಗೆ ಸ್ಪಿರಿಟ್ಸ್ ನಮ್ಮ ವಿಸ್ಕಿ ಪೂರ ಅಲ್ಪ ಮಾರ್ರೆ ಇಜ್ಜಿ ಖಾಲಿ ನಮ್ಮ ಲೋ ಆಲ್ಕೋಹಾಲ್ ಮಾತ್ರ ಮಾರ್ರೆ ಐಟ್ ಪಂಡ ಐಟ್ ಇಂಜಿನ ಮಾರ್ಕೊಂಡು ಬಿಯರ್ ಬರ್ಕೊಂಡು ಬೊಕ್ಕ ವೈನ್ ಬರ್ಕೊಂಡು ಬೊಕ್ಕಂಜಿನ ಮಣ್ಣಾಗ ಮುಲ್ಪ ಬಿಯರ್ ಸ್ಟೋರ್ ಪಂಡು ನೀವು ನಮ್ಮ ಊರು ಬರೋ ಸ್ಟೋರ್ ಪೂಜಾ ಅಂಚನೆ ಒಂಜಿ ಬಿಯರ್ ಸ್ಟೋರ್ ಮಲ್ಲ ಬಿಯರ್ ಸ್ಟೋರ್ ಉಪ್ಪುಂಡು ಅಕಲ್ಡ ಖಾಲಿ ಬಿಯರ್ ಮಾತ್ರ variety of beer ದಿಕ್ಕುಂಡು ಅಕಲ್ಡ whisky ಪೂರ ದಿಕ್ಕುಜಿ ಒಡಕ ಅವು ಪೂರ ದಿಕ್ಕುಜಿ ಅವ್ಲು ಪೋದು ನಿಕಲೆ ಬಿಯರ್ ಬೊಟ್ಟ ಗೆತ್ತೊನಲ್ಲಿ ಅವೇ ಜಾಗ ಬೊಕ್ಕ ನಿಕಲು ಯಾನ್ ಬೊಕ್ಕ ತೋಜಾವೆ ನಿಕಲೆ ಪಿರಾ ನಿಕಲೆ ಕೊನೋರೆ ಬಾಟ್ಲಿ ಎಂಟಿ ಬಾಟಲ್ಸ್ ಪೂರ ಇತ್ತು ಅವೇನು ಕೊನೋದು ಪಿರಾ ಕೊರ್ರೆ ಅವು ಬಿಯರ್ ಸ್ಟೋರ್ ಪೋಡು L C B ಓದಕ್ಕಲು ಗೆತ್ತೊನುಜಿ. ಈ ಕೆನಡೋಡು ಮಸೇನಕ್ಕೆ ಗೊತ್ತು ನಾಂಡ್ಲ ಊರು ದಿತ್ತಿನಗಲೆ ಗಲ್ಫ್ ಇತ್ತಿನಗಲಿಗೆ ಮುಲ್ತು ಒಂಜಿ ಗಂಗಾಸರದ ಸಿಸ್ಟಮ್ ಎಂಚ ಎಂಚ ಪಾತ್ರ ಮುರ್ಪುಂಡು ಅವು ಒಂಜಿ ವಿಷಯ ತೂಂಬರ್ಕ keep watching. Let's go. Come on. ಇನ್ನಿತ video ಬಾರಿ ಇಂಟ್ರೆಸ್ಟಿಂಗ್ ಕೆನಡೋಡು ಲಿಕ್ಕರ್ ಎಂಚ ಎಂಚಿನ ಗಮ್ಮತ್ತುಂಡು ಗಂಗಸರದ ಎಂಜಿನ ಗಮ್ಮತ್ ಕೆನಡದ ಮುಲ್ಪ ಕೆನಡೋಡು ಏಜ್ ಲಿಮಿಟ್ ಉಂಡು ಪರ್ರೆ ಬಾರು ಪೋಲೆ ಇಜ್ಜಿನ ಗಂಗಸರ ಪತ್ತೊಂಬರ್ರೆ ಪೋಲೆ ಸ್ಟೋರ್ಗು age limit 19 years ಒಂಟಾರಿಯೋಡು 19 years ಅಣ್ಣ ಮಾತ್ರ ಲೀಗಲಿ ಪರೋಲಿ ಬೊಕ್ಕ ನಿಕುಲು ಗಂಗಸರ ಗೆತ್ತೊರ್ನೆ ಪೋನಾಗ ಅಲ್ಪ ಆ ಸ್ಟೋರ್ಡು ಅಕುಲು ನಿಕೊಂದು ಪ್ರಾಯ ಕಮ್ಮಿ ಲೆಕ್ಕ ತೋಜುಂಡು ಉಂಡತ್ತೆ ರಪ್ಪ ಕೇನುವೇರು ಐಡಿ ಗೊರ್ಲೇನು ಅವು ಐಡಿ ತೂದು ಏಜ್ ಅಕ್ಲು ಐಡೆಂಟಿಫೈ ಮಲ್ಪೇರು ಅದ ಮಾತ್ರ ಅಕ್ಲು ಲಿಕ್ಕರ್ ಕೊರ್ಪೇರು. ಬೊಕ್ಕಂಜಿನ ಮಣ್ಣಾಗ ಮುಲ್ಪ ಈ ಪಾರ್ಟೀಸ್ ಮಲ್ಪನಾಗ ಅಂಚನೆ ನಮ್ಮ ಸಪೋಸ್ ನಿಕುಲು ಒಂಜಿ ಕಮ್ಯುನಿಟಿ ಪ್ರೋಗ್ರಾಮ್ ಮಲ್ಪುವಾರು ಐಟ್ ನಿಕುಲು ಲಿಕ್ಕರ್ ದಿಪ್ಪುವಾರು ಸೇಲ್ ಮಲ್ಪುವಾರು. ಸೊ ಅಂಚಿನೆಲ್ಲ ಆಪ್ಷನ್ ಉಂಡು. ಸೊ ನಿಕುಲು ಪಿದಾಡ್ ಗಂಗಸರ ಪಂತದ ನಿಕುಲು ಅವೇನು ಸೇಲ್ ಮಲ್ಪುವಾರು. ಸೊ ಸೇಲ್ ಮಲ್ಪ ನಿಕುಲು ಐಕ್ಲು ಒಂಜಿ ಪರ್ಮಿಷನ್ ಉಂಡು ಅವ್ಲು ಅಥಾರಿಟಿ ಪರ್ಮಿಷನ್ ಗೆತ್ತುಂಡು ಅದಾಗ ಮಾತ್ರ ನಿಕುಲು sale selling permission ಕೊರ್ಪೇರು permit ಕೊರ್ಪೇರು. ಸೊ ಅಂಚ ಈ ಈ ಒಂಜಿ ನಮ್ಮದ ಸಿಸ್ಟಮ್ ಮುಲ್ಪ ಕೆನಡೋಡು ಮಾತ್ರ ಬೊಕ್ಕೊಂಜಿನ ಮಣ್ಣಗ ಯು ಎಸ್ ಎಲ್ಲ ಮುಲ್ಪಲ ಕಂಪೇರ್ ಮಲ್ಪುನಾಂಡ ಗಂಗಸರಗು ಸ್ಪೆಷಲಿ ಏನ್ ಮನ್ಪುನ ಮಂಡ ಲಿಕ್ಕರ್ ನಮ್ಮ ಸ್ಕಾಚ್ ಅವಾರ್ಡ್ ನಮ್ಮ ಸಿಂಗಲ್ ಮಾಲ್ಟ್ ಅವಾರ್ಡ್ ವಿಸ್ಕೀಸ್ ಅವಾರ್ಡ್ ಕಂಪೇರ್ ಕೆನಡೋಗ್ಲ ಅದು ಯು ಎಸ್ ಎ ಮಲ್ತಿನ ಯು ಎಸ್ ಇಡ್ ಚೀಪ್ ಬೇತೆ ಪೂರ ಡ್ರಿಂಕ್ಸ್ ಪೂರ ಆಲ್ಮೋಸ್ಟ್ ರೀಸನಬಲ್ ಆಂಡ ವಿಸ್ಕಿಗೆ ಪೂರ ರೇಟ್ಸ್ ಮಸ್ತ್ ಕಮ್ಮಿ ಉಪ್ಪು ಕಂಪ್ಯಾರಿಟಿವ್ಲಿ ಬೊಕ್ಕ ನಿಗಲಿಗೆ ಅಲ್ಪ ಹೊಡೆದು ಪತ್ತೊಂಬರ್ಪನೆಲ್ಲ ಬರೋಲಿ ಬಟ್ ನಿಗಲ್ ಬಾರ್ಡರ್ ಕ್ರಾಸ್ ಮಲ್ಪೊಂಡಾಗ ಆಂಡ ಲೀಗಲಿ ಲಿಮಿಟೆಡ್ ಉಪ್ಪುನು 1.5 ಲೀಟರ್ ಮಾತ್ರ ಪತ್ತೊಂಬರ್ರೆ ಆಸ್ ಎ ಟ್ರಾವೆಲರ್ ಬನ್ನಾಗ ಈವನ್ ರೋಡ್ ಬೋನಾಗಲ ಅಂಚನೆ ಸೇಮ್ ಬಟ್ ನಿಗಲ್ 24 ಅವರ್ಸ್ ಅವ್ರು ಉಂತುಡು ಆಪುಡು ಕಂಟ್ರಿ ಆಗಲ್ಲ ಕಂಟ್ರಿ ಉಂತುಡು ಅದಾಗ ಮಾತ್ರ ನಿಗಲಿಗೆ ಗಂಗಸರ ಪತ್ತೊಂಬರೋಲಿ ಮಾಡುದು ಸೊ ಅವು ಒಂಜಿ ಯು ಎಸ್ ಎಲ್ಲ ಕೆನಡಾದ ಬಾರ್ಡರ್ದ ಒಂಜಿ ವಿಷಯ ಗಂಗಸರ ಪತ್ತೊಂಬರ್ಪನ ಬೊಕ್ಕ ಮೂಲ ಪತ್ತೊಂಬರೋಡು ಮುನ್ಬಂಡ ಕನ್ನಬಟ್ಟೆ ಉಂಡು ಖಾಲಿ ಒಂಜಿ ರೇಟ್ ಕಮ್ಮಿ ಮಾತ್ರ ಯು ಎಸ್ ಗಮ್ಮತ್ತು ಇಜ್ಜಿನ ಮುಲ್ಪಲ ಮಸ್ತ್ ಉಂಡು ಯಾನೆ ಎಕಡೆ ನಿಕಲೆ ಪಂಡೆ ಒಂದು ಪರ್ಮಿಷನ್ ಬೋರ್ಡ್ ಪಂಡದು ಆನಲ್ಲ ಒಂಜಿ ಮಾತ್ರ ಇಲ್ಲಡ ಬಿನ್ನೆರ ಬರ್ಪೇರಡ ಇಲ್ಲಡ ಬರೋಡ ಪರ್ಮಿಷನ್ ಬೋಡ್ಚಿ ಅವು ಖಾಲಿ ಪರ್ಮಿಷನ್ ಇಲ್ಲದ ಹೋಮ್ ಮಿನಿಸ್ಟರ್ ಅನ್ನ ಗೆತ್ತ ನಾನು ಆರ್ನ ಪರ್ಮಿಷನ್ ಇತ್ತನ ಏತ್ಲ ಬರೋಲ್ಲ ಸೊ ಅವು ಎಕಡೆ ಪನ್ನೆ ಕೊಂಚ ಕರೆಕ್ಟ್ ಮಲ್ತೀನಿ ಪಂಡ ಇಲ್ಲಡ ಪಾರ್ಟಿ ಮಲ್ಕೊಂಡ ಪರ್ಮಿಷನ್ ಬೋಡ್ಚಿ ಹಿಂಗೆ ಕನ್ಫ್ಯೂಸ್ ಮಲ್ಕೊಡ್ಚಿ ಇದೇ ಪಂಡಗ ಪಿದಾಯದ ಪಾರ್ಟಿ ನಮ್ಮ ಕಮ್ಯುನಿಟಿದ ಪಾರ್ಟಿ ಆಗ್ಬಿಡು ಅದಾಗ ಮಾತ್ರ ಪರ್ಮಿಷನ್ ಇಲ್ಲದಕ್ಕೆ ಪರ್ಮಿಷನ್ ಬೋಡ್ಚಿ. ನಮ್ಮ ಕೆನಡೋಡು ವೈನ್ಸ್ ಭಾರಿ ಒಂಜಿ ಕ್ಲಾಸಿಕ್ ವೈನ್ಸ್ ಮೂಲ ಉಂಡು ಯಾನ್ ಮಸ್ತ್ ತೂತ ಎನ್ನ ಲೈಫ್ ವೈನ್ ಮಸ್ತ್ ತೂತ ಆಂಡಲ ಮುಲ್ಪದಾತ್ ವೆರೈಟಿ ವೈನ್ಸ್ ಯಾನ್ ಯಾನ್ ತೂತುಜಿ ಬೊಕ್ಕಂಜಿನ ಮಣ್ಣಾಗ ನಮ್ಮ ಕೆನಡೋಡು ಆಪಿನ ವೈನ್ ಪಂಡ ನಮ್ಮ ಮಸ್ತ್ ಈ ಕೆನಡೋಡು ವಿನಿಯರ್ಡ್ಸ್ ಉಂಡು ಸೊ ಅವು ಇಂಚಿನ ಮಣ್ಣಾಗ ನಿಕಲಿ ಒಂಜಿ ಒಂಜಿ ಟೂರ್ ಮಲ್ತಿಲೆಕ ದೇವಣ್ಣ ನಿಕುಲ್ ಒಂಜಿ ಪ್ಲಾನ್ ಮಲ್ಪೊಲಿ ಒನ್ ಡೇ ಔಟಿಂಗ್ ಪನ್ಪೆರದ ನಿಕುಲ್ ಆಡೆ ಪೋದು ನಿಕಲೆ ಬುಕ್ ಮಲ್ಪೊಲಿ ಫುಲ್ ಡೇ ಒಂಜಿ ಪ್ಯಾಕೇಜ್ ಗೆತೊನ್ಲೆಕ ಗೆತೊಂಡಾಡ ಕಾಂಡೆಡ್ದ ಬಯ್ಯ ಮೊಟ್ಟ ನಿಕಲೆ ಫುಲ್ ಡೇ ಸ್ಪೆಂಡ್ ಮಲ್ಪೊಲಿ ಅವ್ಲ ಅಕುಲ್ ನಿಕಲೆ ಕಂಪ್ಲೀಟ್ ಅವು ಒಂಜಿ ಪ್ರಾಸೆಸ್ ತೋಜವೇರು ವೈನ್ ಎಂಚ ಮಲ್ಪುನು ಎಂಚ ದೆಪ್ಪುನು ಬೊಕ್ಕಂಜಿ ಏನ ಮಣ್ಣಾಗ ಅವ್ಲು ಟೇಸ್ಟರ್ ಕೊರ್ಪೇರು ಪರ್ರೆ ಕೊರ್ಪೇರು ಒಂದೊಂದು ಪಂಡ ಒಂಜಿ ಆಜಿ ಆಜಿ ನಮ್ಮದ ಡಿಫ್ರೆಂಟ್ ವೈನ್ ಕೊರ್ಪೇರು ಒಂಜಿ ನಿಕಲೆಗೆ ಆಪ್ಷನ್ ಉಂಡು ಸಿಲೆಕ್ಟ್ ಮಲ್ಪೊಲಿ ಓ ವೈನ್ ಬೋರ್ಡ್ ನಿಕಲೆ ಟೇಸ್ಟ್ ಮಲ್ಪರೆ ಅವೇ ಒಂದೊಂದು ನಿಕಲೆ ಟೇಸ್ಟ್ ಮಲ್ಪೊಲಿ ಅವೊಂದು ಬಾರಿ ಖುಷಿ ಆಪುಂಡು ಒಂಜಿ ಪರ್ರೆ ಬೊಕ್ಕ ನಿಕಲೆಗ್ ಫುಡ್ ಬೋರ್ಡ್ ನಿಕಲೆಗ್ ಅವು ಪ್ಯಾಕೇಜ್ ಬರ್ಪುಡು ನಿಕಲ್ ಫುಡ್ ಬೋರ್ಡ್ ಅವೇನ್ ಪೂರ ಆರ್ಡರ್ ಮಲ್ತಂಡ ಫಸ್ಟ್ ಗೆ ಬುಕ್ ಮಲ್ತಂಡ ಅವೇನ ಫುಲ್ ಡೇ ನಿಕಲೆಗ್ ಅವ್ಲು ವಿನಿಯರ್ಡ್ ಸ್ಪೆಂಡ್ ಮಲ್ಪೊಲಿ ಅವೊಂದು ಬಾರಿ ಶೋಕದ ಎಕ್ಸ್ಪೀರಿಯನ್ಸ್ ಕೆನಡಾ ಬತ್ತಡ ಅವನ್ ಮಿಸ್ ಮಲ್ಪೊಡ್ಚಿ ನಯಾಗರಾ ಒಂದು ಲೇಕ್ಸ್ ಮಸ್ತ್ ಉಂಡು ಅಂಚಿನ. ಕೆನಡೋಡು ಮಸ್ತ್ ಡಿಸ್ಟಿಲರೀಸ್ ಉಂಡು ಮೂಲು ಮೂಲು ಅಕಲ್ನನೆ own brands the whisky beer wine ಬೊಕ್ಕ ವೊಡ್ಕ ಇಂಚಿನ ಪೂರ ಅಕಲ್ದ ಮೂಲ ಕೆನಡೋಡೆ ಮಲ್ಪೇರು ತುಲೆ ಒಂದು ತುಲೆ ಒಂದೊಂಜಿ ಬಿಯರ್ ಮಾಲ್ಸನ್ ಪಂಡದು ಕೆನಡಿಯನ್ ಮಾಲ್ಸನ್ ಒಂದು ಕೆನಡಾದ ಬಿಯರ್ ಅಂತ ಕೆಲವು ಬಿಯರ್ಸ್ ಕೆಲವು ವಿಸ್ಕಿ ಅವಾರ್ಡ್ ಇಂಟರ್ನ್ಯಾಷನಲ್ ಮಾರ್ಕೆಟ್ ಎಲ್ಲ ತಿಕ್ಕರೆ ಚಾನ್ಸ್ ಉಂಡು ದಯಪಣ್ಣ ಮಸ್ ಮಸ್ಗಡೆ ತಿಕ್ಕುಂಡು ಎಂಕ್ ಎಂಕ್ ಶೋರ್ ಉಂಡು ದಯಪಣ್ಣಗ ಮುಲ್ತುರ್ದುಲ ಮಸ್ತ್ ಆಲ್ಕೋಹಾಲ್ ಅಂಚಿ ಹೋಗುಂಡು ಸೊ ಅಂಚಿಡ್ದು ಇಂಚಿಲ ಬರ್ಪುಂಡು ಸೊ ಅಂಚಾದ ಎಂಕಲಿಗೆ ಅಲ್ಪದಲ ವಿಸ್ಕಿ ಪೂರ ಬಿಯರ್ಸ್ ಪೂರ ಟೇಸ್ಟ್ ಮಲ್ಪರೆ ಚಾನ್ಸ್ ತಿಕ್ಕುಂಡು ಬೊಕ್ಕ ಮುಲ್ಪಂಜಿನ ಮಣ್ಣ ಮುಖ ಮುಕಲ್ನೇ ಪ್ರೊಡಕ್ಷನ್ ಆ ಕೆನಡಿಯನ್ ಸ್ಕಾಚ್ ಅವಾರ್ಡ್ ನಮ್ಮ whiskies award Canadian Canadian club ಉಂಡು ಬೊಕ್ಕ ಎಡೆಡ್ ವಿಸ್ಕಿ ಉಂಡು So ಬೊಕ್ಕ ಬಿಯರ್ ಲ ಮಸ್ತ್ ವೆರೈಟಿದ ಬಿಯರ್ ಮುಗುಲ್ ಮಲ್ಪೇರು ಬೊಕ್ಕ ಜರ್ಮನಿ ದವಡು ವಾವನ ಮಣಿದ ಕಂಟ್ರಿಡ್ ಬಿಯರ್ ಸಾಪುಂಡು ಅವು ಮೂಲು ತಿಕ್ಕುಂಡು. ಸೊ ಅಂಚಾದ ಬಿಯರ್ ಪರ್ಪನಗಳಿಗೆ ಒಂಜಿ ಬಾರಿ ಎಡ್ಡೆ ಸಮ್ಮಾರಿಡ್ ಬಾರಿ ಖುಷಿ ಅವು ಬಿಯರ್ ಬರ್ರೆ ಮಸ್ತ್ ಜನ ವೈನ್ ಪರ್ಪನಗಳು ಉಲ್ಲೇರು ವೈನ್ ಪರ್ಪನಗಳಿಗೆಲ್ಲ ಬಾರಿ ಖುಷಿ ದೇವಣ್ಣ variety of wine ಉಂಡು ರೇಂಜ್ ಲಂಚನ ಉಂಡು ಪ್ರೈಸ್ ಲಿಸ್ಟ್ ಲಂಚನ ಉಂಡು. ಸೊ ಒಂದೊಂಜಿ ಪೂರ ನಿಕಲ ಒಂಜಿ ಇನ್ಫಾರ್ಮೇಶನ್ ಕೆನಡಾದ ಬಗ್ಗೆ ಒಂಜಿ ಮತ್ತರಡ ಒಂಜಿ ಡ್ರಿಂಕ್ಸ್ the ಬಗ್ಗೆ ಒಂಜಿ ಎಂಚಿನ ಒಂಜಿ ವಿಡಿಯೋ ಮಲ್ಪೊಂದು ಮಲ್ತೊಂದಿಲ್ಲ. ಆ ಬೊಕ್ಕೊಂಜಿ ವಿಷಯ ಬಂದ್ರೆ ನೆನಪೆಜ್ಜಿ ಈ ಕೆಲವರಿಗೆ ಪೂರ ಅರ್ಜೆಂಟ್ ಬೋದು ಪರ್ರೆ ಉಪ್ಪುಂಡು ಕಾಂಡ ಬೇಗ ಬರ್ರೆ ರಾತ್ರಿ ಲೇಟ್ ಬರ್ರೆ ಅಂಚೆನ ಕೆಲವು ಮಾತ್ರ ಮುಲ್ಪ ಅಂತ ಬಂಗ ಆಪುಂಡು ದೇವಣ್ಣ liquor store timing ಉಂಡು ಆ ಟೈಮ್ ಮಾತ್ರ ಓಪನ್ ನಿಕಲೆಗ್ ಕಾಂಡ ಒಂಜಿ ಪೂರ್ದು ದಪ್ಪ ಪಾಡೋಡು ಬಣ್ಣ ಅಂಚೆ ತಿಕ್ಕುಜಿ ಐಕ್ಕೋಸ್ಕರ ಬೇಗನೆ ಕೊನೋದು ಟೈಮ್ ಕೊನೋದು ಕಂತು ದಿವೋಡು ಇಲ್ಲ. ಬೊಕ್ಕ ಬೊಕ್ಕಂಜಿನ ಬಣ್ಣಗ ಈ ಲಾಂಗ್ ವೀಕೆಂಡ್ ಉಪ್ಪುಂಡು ಪಂಡ ಸ್ಟಾರ್ಟ್ ಹಾಲಿಡೇ ಉಪ್ಪುಂಡು ಕೆನಡೋಡು ಆದಾಗ ಕಂಪ್ಲೀಟ್ ಬಂದ್ ಊರುಡು ಗಲ್ಫ್ಡು ಪೂರ ಬೇತತ್ತೆ ಅವಳು ಓಪನ್ ಉಪ್ಪುಂಡು ಮೂಲು ಬಂದ್ ಮೂಲು ಸ್ಟಾರ್ಟ್ ಹಾಲಿಡೇ ದಾಲ ದಿಕ್ಕುಜಿ ಗಂಗಸರ ಪೂರ ಬಂದ್ ಉಪ್ಪುಂಡು ಅಂಚಾದ ನಿಕುಲು ದುಂಬುದಾನಿಯ ಕೊನೊತ್ತು ಪೂರ ಸ್ಟಾಕ್ ಮಲ್ಪೋಡು. ಕೆನಡೋಡ್ಲ drink and drive permission ಇಜ್ಜಿ ಏರ್ಲಾಂಡ್ ಅಲ್ಲಿ ಎಂಗುಲು ಇತ್ತೆ ಪನ್ಪುನು drink and drive ಮಲ್ಪೊಡ್ಚಿ ಮೂಲ ಗವರ್ಮೆಂಟ್ ಲ ಬಾರಿ ಬಾರಿ ಸ್ಟ್ರಿಕ್ಟ್ ಉಲ್ಲೆ ರೈಟ್ ನಿಕುಲು ಡ್ರೈವ್ ಮಲ್ತಾರ drink and drive ಕಾಟ್ ಅಂಡ ನಿಕುಲು ಪೂರ ಬಾರಿ ಬಂಗ ಆಪುಂಡು. ಸೊ ಅವೇನು ಅವಾಯ್ಡ್ ಮಲ್ಪಲೆ. ಸೊ ಅವೊಂಜಿ ವಿಷಯ ಪಂಡ್ರೆ ಇತ್ತಂಡೆ. ಯಾನ್ ಪಾತೆರ್ ಪಾತೆರ್ದು ಈ ನಿಕಲೆಗೆ ಲಿಕ್ಕರ್ದ ಪುರ ಪಂಡೆ ವಿಸ್ಕಿದ ಪಂಡೆ ಬಿಯರ್ದ ಪಂಡೆ ವೈನ್ದ ಪಂಡೆ ಮೇನ್ ವಿಷಯ ಬಂತಿರಿ ಮೇನ್ ಇಂಜಿನ ಒಂದು ಒಂದು ಇಂಜಿನ ಮೂಲು ಸೋಡಲ ದಿಕ್ಕುನಿ ಅಲೆ ಗೋಳಿ ಸೋಡ ದಿಕ್ಕುನು ಮೂಲು ಕೆನಡೋಡು ಅಲೆ ಕೆನೋಡ ಸೌಂಡು ಕೆನಡೋಡು ಸೋಡಲ ಉಂಡು ದಾಲ ಪೊಡೊಚ್ಚಿ ಏರ್ ತುಲೆ ಗಂಗಸರ ಪರ್ಪುಜೇರು ಅಕ್ಕಲೆಗೆ ದಾಲ ಒಂಜಿ ಬೇತ ಡ್ರಿಂಕ್ಸ್ ಮಾಲ್ತದ ಸೋಡ ಸೆಪ್ಪ ಪರೋಲಿ. ಸೊ ಸೋಡಲ ದಿಕ್ಕು Canada international airport ನಮ್ಮ Pearson airport duty free ಉಂಡಾ ಅಂದು ಡ್ಯೂಟಿ ಫ್ರೀ ಉಂಡು ಆಕ್ಚುಲಿ ನಿಕಲೆಗೆ ಡಿಪಾರ್ಚರ್ ಆನಾಗ ಪೋನಾಗ ನಿಕಲೆಗೆ ಡ್ಯೂಟಿ ಫ್ರೀ ಉಂಡು ತಿಕ್ಕೊಂಡು ಮಾತ್ರ ಎಂಚಿನ ಮಣ್ಣಾಗ ಯಾನ್ಲ ತೂತೆ ಬಕ್ಕ ಇಂಕ್ ಪಂತಿನೆಲ್ಲ ಉಂಡು ಕೆಲವು ಜನ ಬೇತೆ ಇಂಟರ್ನ್ಯಾಷನಲ್ ಏರ್ಪೋರ್ಟ್ ನಮ್ಮ ಕಂಪೇರ್ ಮಲ್ತಂಡ ಲಿಕ್ಕರ್ ಒಂಜಿ ಚಾಯ್ಸ್ ಅಂತ ಕಮ್ಮಿ ಉಂಡು ಮೂಲ ಕೆನಡೋಡು ಕಂಪೇರ್ ಮಲ್ತಂಡ ಬೇತೆ international airport compare ಮಲ್ತಂಡ ಆಂಡಲ duty free ಉಂಡು ಪೋನಾಗ ನಿಕಲೆ ಪತ್ತ ಬರಲಿ ಇಂಟ್ರೆಸ್ಟ್ ಏನ ಮಣ್ಣಾಗ ಪಿರ ಬನ್ನ ಮಾತ್ರ ಇಜ್ಜಿ ಅವು ನಿಕಲ್ ಅರೇಂಜ್ಮೆಂಟ್ ನಿಕಲ್ ಮಲ್ಪೋಡು ಅವು ಯಾಂದ ಆದನ್ ಪನ್ಪುಜಿ ಪಿರ ಬನ್ನ ನಿಕಲೆ ಪಣ್ಣಾಗ ಬಿಯರ್ ಸ್ಟೋರ್ ನಮ್ಮ ಬಿಯರ್ ಸ್ಟೋರ್ ಪಂಡ ಅಲ್ಪ ಬಿಯರ್ಲ ತಿಕ್ಕೊಂಡು ದುಂ ಪಂಡ್ಯಾನ್ ಸೊ ಅಲ್ಪ ಬೈದ್ಯಾನ್ ಅವು ಒಂಜಿ ತೋಜಂಗ ನಿಕಲೆ they ಪಣ್ಣಾಗ ಅವು ಒಂಜಿ ಬಿಯರ್ the ಬಾಟ್ಲಿ ಗಂಗಸರದ ಬಾಟ್ಲಿ ಜಡ ಲಿಕ್ಕರ್ ಅತ್ತ ಎನ್ನಿನ ವೈನ್ ಬಾಟಲ್ಸ್ ಪಿರ ಕೊರ್ಪನ ಎಂಚ ಸಿಸ್ಟಮ್ ಉಪ್ಪುಂಡು ಅವಲ ಬಿಯರ್ ಸ್ಟೋರಿಡೆ ಕೊರಡು ಪಿರ ಬಕ ಅಕುಲು ಐತ ಐಕ ಏತ್ ಐತ ಕಾಯಿನ್ಸ್ ಅದು ಎಂಚಿನ ತಿಕ್ಕೊಂಡು ಪಿರ ಕೊರ್ನಾಗ ಕಾಸು ತಿಕ್ಕೊಂಡು ಅವೇನು ಕೊರ್ಪೇರು ಅಕುಲು ಪಿರ ಕೊರ್ಪೇರು. ಸೊ ಅವನ್ ಎಂಚ ಆಪುಂಡು ತೂಕ ಎಂಚ ಅವು ಬಾಟ್ಲ್ ನಮ್ಮ ಒಟ್ಟಾರೆ ಕೊನದು ಪಾಡ್ರೆ ಆಪುಜಿ. ಸೊ ಅವೇನು ಆರ್ಗನೈಸ್ ಮಲ್ಪೋಡು ಒಂಜಿ ಬಾಕ್ಸ್ ಉಂಡು I box bottles separate ದಿವೋಡು ಬೊಕ್ಕ beer the can separate ದಿವೋಡು. ಸೊ ಅಂಚ ಕೊರಡು ಆಪುಂಡು ಅವನ್ ಐಟು ಅಲ್ಪ ರೋಲರ್ ಉಂಡು ಐಟ್ ದೀದ್ ಪುಷ್ ಮಲ್ಪೋಡು. ಸೊ ಆಕುಲು ಅವೇನು ಗೆತ್ತೊನ್ ವೇರು ಡಬ್ಬೆನ್ ಬಾಟಲ್ ಸಪರೇಟ್ ಪಾಡುವೇರು ಬೊಕ್ಕ ಬಿಯರ್ the ಡಬ್ಬೆ ಸಪರೇಟ್ ಪಾಡುವೇರು. ಸೊ ಅವು ಒಂಜಿ ಇಂಟ್ರೆಸ್ಟಿಂಗ್ ಉಂಡು ಎಂಚ ಆಪುಂಡು ತೂಕ ನಿಕಲೆ ಉಲಾಯ್ ಕೊಡ ಪೋಪೆ ಬಿಯರ್ ಸ್ಟೋರ್ ದುಲೈ ತೂಕ ಎಂಚ ಆಪುಂಡು ತೂಕ. Keep watching Canada to Canada. ಉಂದು ಬಿಯರ್ ಸ್ಟೋರ್ ಮೊದಲೈ ಬಿಯರ್ ಉಲಾಯ್ ಬಿಯರ್ಸ್ ಉಂಡು ಖಾಲಿ ಬಿಯರ್ ಮಾತ್ರ ತಿಕ್ಕೊಂಡು ಮೊದಲು ಬೇತೆ ದಾಲ ತಿಕ್ಕುಜಿ. ಸೊ ಈ ಲೊಕೇಶನ್ ಮುಲ್ಪ ಬರೋಡು ಉಂದೆತುಲೆ ಮುಲ್ಪ ಕೌಂಟರ್ ಉಂಡು ಮುಲ್ಪ ಆಗಲ್ಲ ಬಿಯರ್ ಸ್ಟೋರ್ದ ಪಿರಗೊರ್ಪಿನ ಕೌಂಟರ್ ಮುಲ್ಪ ಬರತಿರ್ತುಲೆ ಎಂಟೀಸ್ exchange. We were green before green was cool. So net ಪೂರ ಶಾರ್ಟ್ ಮಲ್ಪನ ಎಂಚನ್ ಬರತ್ತೇರು ಬೇತೆ ಬೇತೆ ಪಾಡೋಡು different different option ಉಂಡು ಡಿಫ್ರೆಂಟ್ ಡಿಫ್ರೆಂಟ್ ದಿವೋಡು. ಸೊ ಮತ್ತೆ ಸಿಸ್ಟಮ್ ಉಂಡು ಮುಲ್ಪ ಈ ಬಾಕ್ಸ್ ದಿವೋಡ್ತಲೆ ಮುಲ್ ಬಾಕ್ಸ್ ಉಂಡು empty box net ನಿಕುಲು beer bottles ಬೊಕ್ಕ wine bottles separate separate ಮಲ್ತು ಪಾಡೋಡು. ಸೊ ಯಾನಿತ ಮೂಲ ಕಾಣದ ಸೊ ನೆಟ್ ಪಾಡ್ಗ ಧ್ವಜ ನಿಕ್ಲೆ ಇಂಚ ಬಾಕ್ಸ್ ಮಲ್ಪ ಅಂತುಕ ತೂಂದು ಪ್ಲೇ ಓಕೆ ಯಾನಿತ ಆರ್ಗನೈಸ್ ಮಲ್ದೆ ಬಾಟಲ್ಸ್ ಪೂರ ತುಲೆ ಐತೆ ನೆಟ್ ಪೂರ ಬಿಯರ್ದ can ದೀತೆ ಒಂಜಿ ರೆಡ್ ಬಾಟ್ಲ್ ಇತ್ತನ ಖಾಲಿ ಇಜ್ಜಿಡ ಬಾಟಲ್ ಸಪ್ರೇಟ್ ದಿವೋಡು. ಸೊ ಒಂದದ ವಿಸ್ಕಿದ ಬಾಟ್ಲ್ ಇತ್ತನ ಅವೇನು ಸಪ್ರೇಟ್ ದಿವೋಡು ಹಾಕೊಂಡು. ಸೊ ಒಂದು ಬಿಯರ್ದ can ಪೂರ ಲೆಕ್ಕ ಮಲ್ಪೋಡು ಕೌಂಟ್ ಮಲ್ಪುಗ ಆಯ್ತು 2 4 6 8 10 12 15 16 18 20 ಇರುವ ಉಂಟು. ಸೊ ಇರುವ can net ಉಂಟು ನೆಟ್ ಎತ್ತುಂಟು 2 4 6 8 10 12 14 16 18 20 22. ಸೊ ನೆಟ್ 22 ಉಂಟು. ಸೊ ಏತು ಕೊರತೆ ತೂಕ ಕಾಸು ಹೇಗೆ ಉಲೈ. Thank you. Appreciate it. Thanks. ಪೋಂಡು ತುಲೆ ಏತ್ ತಿಕ್ಕುಂಡು $9 ತಿಕ್ಕುಂಡು. ನಿಕಲ್ ತೂವೊಂದುಲ್ಲರ್ ಇನಿತ ವಿಡಿಯೋ ಲಿಕ್ಕರ್ ಬಾರಿ ಖುಷಿತ ವಿಡಿಯೋ ಎಂಕ ಖುಷಿ ನಿಕಲೆಗ್ಲ ಖುಷಿ ಆದಪ್ಪು. ಸೊ ನಿಕಲೆ ತೂಯಿನಕಲೆ ಮಸ್ತ್ thanks. ಈ ವಿಡಿಯೋನ ಹೆಣ್ಣು ಮಟ್ಟ ತೂಯಿನಕಲೆ ಮಸ್ತ್ thanks. ಇದೇ ಇತ್ತ ಹೆಣ್ಣು ಮಲ್ತದಿಲ್ಲ ಇನಿತ ವಿಡಿಯೋ ಲೈಕ್ ಕಾರಣ ಒಂಜಿ ಲೈಕ್ ಕೊರ್ಲೆ ಬೊಕ್ಕ ನಿಕಲ ಕಮೆಂಟ್ಸ್ ಇತ್ತಿನ ಗಂಗಾಸರದ ವಿಷಯಡು ಲಿಕ್ಕರ್ದ ವಿಷಯಡು ಬೇತೆ ನಿಕಲೆ ದಾಲ ಒಂಜಿ ಪಂಡ್ರೆ ಉಂಡು ನಿಕಲೆ ದಾಲ ಕೆನಡದ ವಿಷಯಡು ಫೀಡ್ಬ್ಯಾಕ್ ದಾಲ ನಿಕಲೆ ಮೆಸೇಜ್ ಕೊರ್ರುಂಡು ದಾಲ ಕೊರ್ನೆ ಎನ್ನ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಪ್ಲೀಸ್. ಬೇತೆ ಬೇತೆ ಡ್ರಿಂಕ್ಸ್ the ಬೇತೆ ಬೇತೆ ಜನ ಮಸ್ತ್ ಮಸ್ತ್ ಜನ ನಾಲೆಜ್ ಇತ್ತಿನಗಳು ಉಲ್ಲೇರು ಅಂಚಿನಗಳು ಎಂಕಲ್ಡ ಒಂಚೂರು ಶೇರ್ ಮಲ್ಪೆ. ಬೊಕ್ಕ ಈ ವಿಡಿಯೋ ಎಂಡ್ ಮಲ್ಪುನೋಡು ತುಂಬು ಯಾರು ಈತ ಪಡ್ಪೆ ಏರು ಎನ್ನ ಚಾನಲ್ ಕೆನಡ ಕೆನಡ ಸಬ್ಸ್ಕ್ರೈಬ್ ಮಲ್ದಿಯಾರು ಮಲ್ಪಲೆ ಸಪೋರ್ಟ್ ಕೊರ್ಲೆ. ಬೊಕ್ಕ ಬೊಕ್ಕೊಂಜಿ ವಿಷಯ ಏನ ಮಣ್ಣಗ ಏಪಲ ಡ್ರಿಂಕ್ಸ್ the ವಿಷಯಗಳು ಯಾರು ಈತ ಪಡ್ಪುನು enjoy your drink, have fun, drink responsibly ಈತ ಪಡ್ಪುನು ನಾನು. And don't drink and drive. End ಆಪರೇಟ್ ತುಂಬು ಒಂದು ಎನ್ನ ಫೇವರೇಟ್ ಎನ್ನ ಬಂಡ ಎಂಜಿನ ಬಾಟ್ಲ್ ಎತ್ತಿ ಬಾಟ್ಲಿ ಓಡಿಸಿ ಒಂದು ಬ್ಲೂ ಜೇಸ್ ಎನ್ನ ನಮ್ಮ ಕೆನಡಾದ ಟೀಮ್ ನಮ್ಮ ಬೇಸ್ಬಾಲ್ ಟೀಮ್ ಬಾರಿ ಖುಷಿತ ಟೀಮ್. ಸೊ ಅಕುಲ್ಲ ಬಾರಿ ಖುಷಿ ಇಟ್ಟುರ್ಲೇರು ಎಂಗ್ಲೆಗ್ಲ ಬಾರಿ ಖುಷಿ. Thank you so much. See you on the next video. Bye for now.